ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ತುಳುವನಾಡು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ಒಂದು ಕಾರ್ಮಿಕದ ನೆಲ ಅಂಚಿತ್ತಿನ ನೆಲಟ್ಟು ದೈವದೇವರು ನಮ್ಮ ನಿರಂತರವಾದ ಕಾಪುದೀದು ಕಾತೊಂದು ಬರ್ಪೇರು. ಆ ದೈವದೇವರನ್ನ ಪುಣ್ಯ ನೆಲಕ್ಕೆ ಪೋವಡು ಅಂತ ಕಾರ್ಮಿಕದ ಪೊಲಬುಲಿನ ಪೂರ ನಮ್ಮ ತೆರೆಯೋನಡು. ಆ ಮುಖೇನ ಆ ಪೊಲಬುನು ಜಗತ್ತಿಗೆ ಎತ್ತವಡು ಪಣಪುನಂಚೆತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟ್ಟಿನಂಚೆತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೇನಿ ತುಳುವನಾಡದಾದ್ಯಂತ ಅಸಂಖ್ಯ ದೈವಸ್ಥಾನದ ಒಂಜಿ ಪೊಲಬುಲೆನ್ ನಮ್ಮ ದೈವನಡೆ ಕಾರ್ಯಕ್ರಮಡು ತೆರೆಯೊಂದು ಬೈದ. ಇನ್ನು ನಮ್ಮ ಬತ್ತುಂದಿನಂಚೆತ್ತನ ಜಾಗೆ ಮುಲ್ಕಿ ಬಪ್ಪನಾಡದ ಅಪ್ಪೆ ಉಳ್ಳಾಲ್ ದಿನ ವರ್ಮ ಮಾಗನಡು ಬಾರಿ ಕಾರ್ನಿಕೊಡು ಮೆರೆಪುನಂಚಿತ್ತಿನ ಅರಸು ಪಟ್ಟದ ಅಧೀನ ತಿಡಿತ್ತಿನಂಚಿತ್ತಿನ ಜುಮಾದಿ ಬಂಟನ ಅಣ್ಣಪ್ಪ ಪಂಜುರ್ಲಿನ ಪುಣ್ಯ ಸಾನ್ನಿಧ್ಯಗೂ ನಮಪ ಇರಲ್ಲ. ಆ ಕ್ಷೇತ್ರದ ಪೊಲಬುಲೆನ ತೆರೆಯರಲ್ಲ. ಸೊಂಟುರ್ದು ತೀರ್ಥ ಆಣಾವತಾರ, ಸೊಂಟುರ್ದು ಮಿತ್ತು ಪೊಣ್ಣಾವತಾರ, ಬಾಯಿಡು ಮಧುಮಾಂಸ, ಕೆಕ್ಕಿಳ್ದು ರುಂಡಮಾಲೆ, ಆಳುದ್ದ ಜಡೆ ಗೇಣುದ್ದ ಮೆರೆ, ಬಲತ ಮಿರಿಟ ಅಮೃತ ದತ್ತ ಮಿರಿಟ ವಿಷ, ಬಲತ ಮರ್ಗಿಲ್ಡು ಬೊಳಿಯ ಸಂಕಮಾಲೆ, ಎಡತ ಮರ್ಗಿಲ್ಡು ಕರಿಯ ಸಂಕಮಾಲೆ, ಆಳಪಾಂಪು ನೂಲ ಕೈಸಾಂಗಡು ಭೂತೊಳಕು ಜತ್ತ ಬತ್ತಿನಂಚಿತ್ತನ ಮಾಮಲ್ಲ ಕಾರ್ಮಿಕದ ದೈವ ಜುಮಾದಿ. ಆ ಕಾಲುಡು ಅರಸು ಪಟ್ಟದ ಕಲ್ನ ಜೀವವರ್ತಿ ನೆಟ್ಟಾತ್ರ ಜುಮಾದಿ ಪಣಪುನಂಚೊತ್ತನ ಕಾರ್ಮಿಕಡು ಮೆರೆಪನೆ ಮಾತ್ರ ತಂದೆ ಈ ನಡೆಟ್ಟು ಜುಮಾದಿಗೆ ವಿಶೇಷವಾದ ಸಾನದ ಇಲ್ಲು ಪಂಡದು ತನ್ನ ಮುಗ ಮೂರ್ತಿ ಮಾಂತ ರೀತಿದ ಒಂಜಿ ಸೊತ್ತುಲು ಇತ್ತಿನಂಚಿತ್ತಿನ ಭಂಡಾರ ಸ್ಥಾನ ಇತ್ತಿನಂಚಿತ್ತಿನ ಪುಣ್ಯ ನೆಲ. ಅತ್ತ ಕಾರ್ಣಿಕದ ಜುಮಾದಿ ಬಂಟನ ಸಾನ್ನಿಧ್ಯ ಐತೊಟ್ಟಿಗೆ ತಾಂಗಂಡ ತಮ್ಮಲೆ ಅದು ಪೆದ್ದಂಡಪ್ಪೆ ಅದು ಅಧಿಕಾರಿ ಪಣಪುನ ಬಿದೆ ಕತಿಕ ಪಣಪುನ ಪುಲ್ಲು ಮನೋಲಿ ಪಣಪುನಂಚಿತ್ತನ ಪೃಪ ಇಕ್ಕೇರಿ ಪಣಪುನಂಚಿತ್ತನ ಪಣವುಗು ಆಧಿಕ್ಯನು ಪಡೆಯಿನಂಚಿತ್ತನ ಬೆತ್ತಾಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾರಗಿರಿ ಮಾಮೇರಿ ಪರ್ವತಡು ಉದಯಬೆಂದಿನಂಚತ್ತಿನ ನಮ್ಮ ವಿಶೇಷವಾದ ಕಾರ್ಮಿಕದ ಕುಟುಂಬಗ ತಿರ್ಲಾಯನಂಚತ್ತಿನ ಪರಮಾತ್ಮೆ ಪಂಜುರ್ಲಿ ಕೊನೆ ಊರಿನಂಚತ್ತನ ಜಾಗೆ ಐತೊಟ್ಟಿಗೆ ಕಲ್ಲುರ್ಟಿ ಪಂಜುರ್ಲಿ ಸೂತ್ರದ ಗುಳಿಗೆ ಇತ್ತಿನಂಚತ್ತಿನ ಪುಣ್ಯ ನಡೆಕ ನಮ್ಮ ಪೊಯ್ಯಿ ಜುಮಾದಿ ಬಂಟನ ಕಾರ್ಮಿಕದ ಪೊಲಬಲೆ ನಮ್ಮ ತೆರೆಯೊಂದ್ವರ್ಕ ಬಲೆ ಸಾನದಿಲ್ಲದ ಸತ್ಯ ಚಿತ್ತೊಳ್ಳ ಪೊಲಬಲೆಯನ್ನು ತೆರೆಯೊಂದ್ವರ್ಕ. ನಮ್ಮೊಟ್ಟಿಗೆ ಈ ಕ್ಷೇತ್ರದ ಪಂಡ ಇಲ್ಲದಾರು ರತ್ನಾಕರ ಅಮೀನ್ರುಲ್ಲೇರು ಆರಡ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ಒಂಜಾತು ತೆರೆಯೊಣಗ ರತ್ನಾಕರಣ ನಮಸ್ಕಾರ. ನಮ್ಮ ಈ ಜುಮಾದಿ ಸಾನುಂಡು ಜುಮಾದಿ ಬಂಟೆ ಅಂಚನ ಅಣ್ಣಪ್ಪ ಮಂಜಿರ್ಲಿ ಈ ದೈವಸ್ಥಾನ ಸಾನದಿಲ್ಲೊಂದು ಪುದಾರ ನಮ್ಮ ಇಲ್ಲ ನಿಖಲ್ನ ಹಿರಿಯ ಐನಾರನ ಪುದಾರ ಅಂಚಿಲ್ಲ ಅಂದು ಆರು ದುಂಬು ಆದಿಡೆ ಸೋಮ ಪೂಜಾರ್ಲಿತ್ತಾರ ಆತನ ದುಂಬುದಕ್ಕಲು ನೆಲಟ್ಟಿದ್ದಾರೆ ಇಂಚಿ ಬರ್ತಾರೆ ಓಲಿಕ್ತಿರಾರು ಮೂಲ ಬತ್ತಿ ಬಕ್ಕ ದೈವದ ಆರಾಧನೆ ದುಂಬು ದೈವ ಹೆಜ್ಜಾನು ಬಕ್ಕೊಂದು ಜುಮಾದಿ ನಂಬಿನ ಅಮ್ಮೇರು ಸೋಮಪ್ಪ ಪೂಜಾರ್ಲ ಆರಾಧನೆ ಮಲ್ತೊಂಬತ್ತೇರು ಬಕ್ಕ ಈ ದೈವನು ನಂಬಿನೇ ಇರ್ಬೇಕು ಬಕ್ಕ ನಂಬಿನೇ ಮುಖಂತ ತಿರುಟಂಗಿ ಬರ್ತದೆ
ಮಲ್ತ ಎಂಚ ಬತ್ತಂದ್ರೆ ಅವು ಜುಮಾಜಿ ಸಣ್ಣ ಕುದುರೆ ಎಂಚ ಬರ್ತದೆ ಅವು ಜುಮಾಜಿಜ್ಜಿ ಸಾನ ಎಂಚ ಅಂಚೆ ಪ್ರಶ್ನೆ ದಿಯರು ಪ್ರಶ್ನೆ ಬರ್ತದೆ ಅಂಚ ಬಕ್ಕ ಸಾನ ಕಟ್ಟಂದು ಸಾನ ಕಟ್ಟಿ ಮುಂದೆ ಮಲ್ತ ಅದು ದುಂಬಾರ ಮಲ್ತಿತ್ತಂಡೆ ಪಾರಿ ಪಟ್ಟಿಲ್ ಬುಡ್ಡು ಬೊಪ್ಪ ವರ್ಷ ದುಂಬು ಮಲ್ತು ಬಕ್ಕ ಉಂಡು ಕುಡೋರ ಸಾನ ಸೋಮಪ್ಪ ಪೂಜಾರ್ಲಿ ಇಡೆ ಬನ್ನಗ ಜುಮಾದಿ ಸಾನದ ಪುದರುಂಡು ಅಂಡ ಜುಮಾದಿ ಸಾನ ಇಜ್ಜಿ ಅಪ್ಪಗ ಮೂಲು ಪ್ರಶ್ನೆ ದಿಯರು ಜುಮಾದಿ ಸಾನಂದ ಎಂಚ ಬತ್ತನ ಅಪ್ಪ ಜುಮಾದಿ ನಂಬೋಡೊಂದು ಬತ್ತನೆ ಜುಮಾದಿ ಬಂಟನೊಟ್ಟಿಗೆ ಅಣ್ಣಪ್ಪ ಬಂಜಿರ್ಲಿ ಅಂಜನೆ ಕಲ್ಲುಟ್ಟಿ ಬಂಜಿರ್ಲಿ ಅಣ್ಣಪ್ಪ ಬಂಜಿರ್ಲಿ ಮುಲ್ಪ ಕಾಲಿ ಜುಮಾದಿ ಬಂಟ ಬಂದಿತ್ತು ಪ್ರಶ್ನೆ ಜುಮಾದಿ ಅಣ್ಣಪ್ಪ ಬಂಜಿರ್ಲಿ ಅಂಚೆ ನಂಬುದ ಇವಕ್ಕ ಮುಲಿತ ಮಾಡಿ ನಂಬ್ಯಾರು ಇಂಕುಲು ಇಂಕುಲು ಕಟ್ಟಬೇಕು ಒಡ್ಡಿನಲ್ಲಿ ಇತ್ತು ಅದು ರಡ್ನೆ ಜೀರ್ಣೋದ್ಧಾರ ಮಲ್ತ ರಡ್ನೆ ಜೀರ್ಣೋದ್ಧಾರ ಮಲ್ತ ದೈವಗೊಂದೇ ಭೂಮಿನ ದಾಖಲೆ ದೈವಗೊಂದೇ ಈತು ಜಾಗ ಕೊಡ್ತುಂಡು ಮಕ್ಕ ಎಂಕಲ್ ಪಿದ ಬೇತೆ ಪಾಲ್ಪಟ್ಟಿ ನಿಕುಲು ಏತು ಜನ ಜೋಪು 7 ಜನಕ್ಕಲ ಭೂಮಿ ಪಾಲನೆ 7 ಪಾಲ್ದಕ್ಕುಲ್ಲ ಜುಮಾದಿಗೆ ಆರಾಧನೆ ಜುಮ್ಮಾದಿಗೆ ದಾದಪುರ ಸೇವೆ ಕೊಡ್ತಾರೆ ಸಂಕ್ರಾಂತಿಗೆ ಉಂಡೆ ಸಂಕ್ರಾಂತಿ ಇಂಚಿನ ಮಲ್ಪುಂಡು ಪೂನಿಗೆ ದೀಪಿನಿ ಅವು ಅಂಗಿ ಕಾಯ್ಪುರ ಮಲ್ಪುಂಡು ఒక ವರ್ಷ ಒಂದು ಉಂದತ್ತೆ ನಾನ್ ವೆಜ್ ವೆಜ್ ಖಾಲಿ ತರಕಾರಿ ಕೋರಿ ಪುರ ಕುತ್ಪುನ ಇದು ಕೋರಿ ಕುತ್ಪರ ಕೋರಿ ಕುತ್ಪರಜ್ಜಿ ಹೌದಾ ಕೋರಿ ಕುತ್ಪರಜ್ಜಿ ಅವು ಜೈನ ವಂಶದ ಜೈನ ವಂಶದ ಕಾರಣ ನಡೆದ ಅವರು ಮೊದಲು ಕೋರಿ ಕುತ್ಪರಜ್ಜಿ ಐದಕ್ಕೆ ನೇಮಪುರ ಆಪುಂಡ ನೇಮ 1 ವರ್ಷ ಸಾನ ಕಟ್ಟಿ ಸಾನ ಕಟ್ಟಿ ಐದಕ್ಕೆ ಅನುಕೂಲ ಬೋಡತೆ ಅನುಕೂಲ ಗಿಡ ಸಾನ ಅಂದು ದೈವಗಳು ಪುಂಡ ಖರ್ಚು ಬೋಡ ಖರ್ಚು ಚೌತಿ ಬರ್ಬ ಮಲ್ಪೋರ ಚೌತಿ ಮುಂದೆ ತಪಕನಿ ಮಲ್ಪೋನು ವರ್ಷ ಮಲ್ಪಿರುತ್ತೆ ತಂಬಿಲ ಐಕೆ ಪೂರ ತುಳಸಿ ಬರ್ಬ ಚೌತಿ ಪೂರ ಮಲ್ಪೇರು ನೀರಿನ ಮಲ್ಪೇರು ಮೂಲದಾಲ ಜುಮಾದಿನ ಇನ್ನ ನೆನೆಪುಡ್ದಲ್ಲ ಕಾರ್ಣಿಕ ದಾಲ ಉಂಡ ಕಾರ್ಣಿಕದಲ್ಲ ಗಿಂಕ ಮಸ್ತ್ ಸಹಾಯ ಉಂಟು ಇಪ್ಪಲ್ಲ ಇಲ್ಲ ಜಂಗುದಿ ಎಪ್ಪನತೆ ಮಸ್ತ್ ಸಹಾಯ ದಾಲ ಉಂಟು ಆ ಜುಮಾದಿನ ಸಾಯಡಿ ರೀತಿ ಮಲ್ಲ ಇಲ್ಲಲ್ಲ ಅಕುಲೆ ಬಂದಿದೆ ಇಂಕುಲು ಉಳ್ಳದಲ್ಲ ಭಯ ಮಲ್ಪೋದು ನಿಯಮದ ಪ್ರಕಾರ ಬಬ್ಬುನ ದೈವಸ್ಥಾನ ಅಲ್ತಿರ್ದು ಬಬ್ಬು ಬರ್ರೆಂಡು ಮೂಲು ಬಬ್ಬುನ ದಾದ ಸೇವೆ ನಡಪುಂಡು ಮೂಲ ಕಾಲಿ ಗಡಿ ಮಾತ್ರ ಹಾಕ್ತೀನಿ ಬಕ್ಕದಾಲ ಹಚ್ಚಿ ಬಬ್ಬು ಅವು ಮೂರ ದಾಲ ಹಚ್ಚಿ ಗಡಿ ಹಾಕೊಂಡು ಬಕ್ಕದಾಲ ಎಂಕಡೆ ಪ್ರಶ್ನೆ ಹೆಚ್ಚಿಂದ ಎಂಕಲು ಪೇರು ಬಂಡಪುರ ದೀಪ ಇಲ್ಲ ಎದುರು ಅವು ಸ್ವೀಕಾರ ಮಾಡ್ತಿದ್ರು ಬಬ್ಬು ಗಡಿಗೆ ಬನ್ನ ಪೇರು ಬಂಡ ದೀಪ ಗಡಿ ಮುಲ್ತಾಯಿ ಬಕ್ಕಲ್ ಪೇರು ಬಂಡ ದೀಪಿನಿ ಅಷ್ಟು ಬಕ್ಕ ಮೂಲ ಗಡಿ ಸುರುಕು ಗಡಿ ಹಾಕೊಂಡು ಸುರುಕು ಮೂಲ ಬತ್ತ ಗಡಿ ಹಾಕೊಂಡು ಐದು ಕನಿಕಲ್ನ ಜಾಲ ದಲ್ಪ ಪೇರು ಬಂಡ ಪೇರು ಬಂಡ ಪ್ರತಿ ವರ್ಷ ಅಲ್ಲ ಪೊರ್ತಾತನ ಪೊರ್ತಿಗೂ ಏತಿ ಸೆಟ್ ಡಿಸೆಂಬರ್ ಆರೇ ಬರ್ತೇನೆ ಗಡಿಯ ಮೂಲ ಗಡಿ ಹಾಕೊಂಡು ಅವ್ರು ಭಾರಿ ಪೊರ್ಲುಡು ಕ್ಷೇತ್ರದ ಒಂಜಿ ಕಟ್ಟುಗಟ್ಲೆದ ಬಗ್ಗೆ ಬೊಕ್ಕ ಮೂಲು ಆ ರೀತಿ ದೈವಗೂ ಬೇತೆ ಬೇತೆ ರೀತಿಯ ಆರಾಧನೆಗಳ ನೆತ್ತ ಬಗೆಡೆ ತೆರಿಪಾಯನಂಚುತ್ತನ ರತ್ನಾಕರ ಮಿಂಡ್ರೆಗೆ ನಮ್ಮ ಮಲ್ಲ ಸೋಲ್ಮೇನೆ
ಮಾಮಲ್ಲ ಕಾರ್ಣಿಕದ ಜುಮಾದಿ ಬಂಟನ ಅಣ್ಣಪ್ಪ ಪಂಜರನ ಸಾನ್ನಿಧ್ಯ ಒಂಜಿ ಕಾಲುಡು ಜೈನ ಅರಸರಿಪ್ಪನಂಚೆತ್ತನ ಕಾಲ ಅರಮನೆ ನಮ್ಮ ಅರಮನೆ ಪಟ್ಟದ ಭೂಮಿ ಉಂಟು ಅರಸುಲು ಇತ್ತಿನಂಚೆತ್ತನಲ್ಕ ಮುಲ್ತಿದ ದುಗ್ಗಣ್ಣ ಸಾವಂತೇರ್ನ ಒಂಜಿ ಆಳ್ವಿಕದ ವ್ಯಾಪ್ತಿಡಿತ್ತಿನಂಚೆತ್ತಿನ ದೈವಸ್ಥಾನ ಮುಲ್ಕಿದ ಒಂಜಿ ಕಂಬುಳ ಪಂಡ ಅರಸು ಕಂಬಳ ಪಂಡ ಅವು ಒಂಜಿ ಚಾರಿತ್ರಿಕವಾಯಿನಂಚೆತ್ತಿನ ಹಿನ್ನೆಲೆತ್ತಿನಂಚೆತ್ತಿನ ಕಂಬಳ ಅವೊಂಜಿ ಐತಿಹಾಸಿಕ ಕಂಬಳ ಮುಲೊಂಜಿ ಕಂಬಳ ನಡಪುಡುಂದಂಡ ಎರುಬಂಟೆ ಆಪನಂಚೆತ್ತಿನ ಕ್ರಮಂಡು ಒಂಜಿ ಕಾಲುಡು ಇನಾಮುದಾದ ಕೆಂಡ ಲಿಂಬೆ ಪುಲಿಯ ಇನಾಮಿತ್ತಿನಂಚೆತ್ತಿನ ಕಾಲ ಆತು ಕಾರ್ಣಿಕ ಇತ್ತಿನಂಚೆತ್ತಿನ ನೆಲ ಮೂಲು ಕಂಬಳ ಜಪ್ಪುಡುಂದಂಡ ಎರುಬಂಟೆ ಜತ್ತದು ಆ ಮುಖೇನ ಕಂಬಳಗ ಬರ್ಪುನಂಚೆತ್ತನ ವಿಡ್ಡೂರಿನ ದೂರ ಮಲ್ತನಂಚೆತ್ತನ ಆ ಪಾತ್ರದಾರಿಲು ಈ ಜುಮಾದಿ ಬಂಟನ ಮಟ್ಟೆಲ್ಡು ಬತ್ತದ ಅಡ್ಡಬೂರ್ದು ಅಕುಲು ಐಡ್ದು ಬೊಕ್ಕ ಅಕಲ್ನ ದುತ್ತೈತೊಲೆನ ಕಳೆಪುನಂಚೆತ್ತನ ಕ್ರಮ ಬೊಕ್ಕ ಈ ಸಾನದಿಲ್ಲದಕ್ಕಲು ಅಕಲಿಗೆ ವನಸು ತೆನಸು ಕೊರ್ಪುನಂಚೆತ್ತನ ಪದ್ಧತಿ ಉಂಟು ಆತ ಪ್ರಾಚೀನ ಆಯ್ನ ಒಂಜಿ ಕಾಲೋಡು ಜೈನಾದಿಗೆದ ಒಂಜಿ ಆಳ್ವಿಕೆದ ಜುಮಾದಿ ಬಂಟನ ಸಾನ್ನಿಧ್ಯ ಆಯಿ ನಡೆದ ಅವರ ಮೂಲ ಪರಮ ಸಾತ್ವಿಕವಾದ ದೈವಳಿಗೆ ಆರಾಧನೆ ನಡಕೊಂಡು ಆತ ಮಾತ್ರ ತಂದೆ ಈ ಮಾಗನಡೆ ಬಾರಿ ಅಧಿಕಾರ ಪಟ್ಟಿನಂಚಿತ್ತನ ರಾಜನ್ ದೈವಳಿಗೆ ಕರೆತ ಬಬ್ಬು ಮಾಮಲ್ಲ ಕಾರ್ಣಿಕದಾಯ ಅಂಚಿತ್ತಿನ ಬಬ್ಬು ಈ ಊರುಡು 4 ಕಡೆ ಮಾತ್ರ ಭೇಟಿಯಾಯರೆ ಒಂಜಿ ದೇವರಿಗೆ ಭೇಟಿಯಾವಡು ಬೊಕ್ಕೊಂಜಿ ಜಾರಂದಾಯಿಗೆ ಭೇಟಿಯಾವಡು ಬೊಕ್ಕೊಂಜಿ ಅರಮನೆಗೆ ಭೇಟಿಯಾವಡು ಮೂಜನೆದಾದ ಆರು ಭೇಟಿಯಾದ ಗಡಿಪಾಡಿನ ಜಾಗ ಎತ್ತಂದಂಡ ಅವು ಸಾನದಿಲ್ಲದ ಜುಮಾದಿನ ನಡೆ ಮೂಲು ಬತ್ತದ ಬಬ್ಬು ಆ ಬಾರಿ ಪೊರ್ಲುಡು ರಾಜ್ಯನು ಲೆತ್ತು ಬತ್ತದ ಅರಮನೆ ಪಟ್ಟನು ಲೆತ್ತು ಬತ್ತದ ಬಂಜಿಗೆ ಗಡಿ ಸಂದೈತ ಮಲ್ತದ ಆಯಿ ಬೊಕ್ಕ ಸಾನದಿಲ್ಲದ ಕುಲು ಕೊರ್ಪನಂಚೆತ್ತನ ಪೇರು ಬಂಡುನು ಅತಿ ಸಂತೋಷಡು ಸ್ವೀಕಾರ ಮಲ್ಪೆರೆಂಡು ಮೊಕ್ಕಲ್ನ ಕಷ್ಟನು ಲೆತ್ತದ ಕೇಂದ್ರೆಂಡು ಅಪಗ ಮುಕುಲ್ದಲ್ಲ ಅರಿಕೆ ಮಲ್ಪೆರಿತ್ತಂಡ ಅರಿಕೆ ಮಲ್ತದ ಬಬ್ಬು ಗಂಧ ಪ್ರಸಾದ ಕೊರ್ಪನಂಚೆತ್ತನ ಕ್ರಮ ಇತ್ತಿನಂಚೆತ್ತನ ಅತಿ ಪ್ರಾಚೀನವಾಯಿನಂಚೆತ್ತನ ದೈವಸ್ಥಾನ ಒಂಜಿ ಕಾಲಗಟ್ಟುಡು ಸಾನದಿಲ್ಲ ಪಣಪನ ಪುದರಿತ್ತಿನಂಚೆತ್ತನ ಈ ನಡೆ ಸಾನದ ಅಂತೆ ಬೋದಿತ್ತನ ಅಪಗ ಸಾನದಿಲ್ಲ ಬಂಡದ ದಾದಾಂದ ಕೇಣದಾನಗ ನೋಟ ನಿಮಿತ್ತ ಕೇಣಿರು ಬಂಡ ಪ್ರಶ್ನಾಭಾಗುಡು ಕೇನ್ನಗ ಮುಲು ಜುಮಾದಿ ಬಂಟನ ಅಂಚೆನ ಅನ್ನಪ್ಪಂಜುಲಿನ ಸಾನ್ನಿಧ್ಯത്തിൽ ಐಕ ಆರಾಧನೆ ನಡಪಡು ಪಂಡದು ಸಾನಘಾಟದ ವಾರಿ ವಿಶೇಷವಾದ ಆರಾಧನೆ ನಡಪಡು ಐದು ಬೊಕ್ಕ ರಡ್ಡನೇ ಸರ್ತಿ ಪುನರ್ನಿರ್ಮಾಣ ಅದು ದೈವಗು ನೇಮ ತಂಬಿಲ ಪೂರ್ವ ಪರಂಪರದ ಕಟ್ಟುಪಾಡ್ಲು ಭಾರಿ ಪೊರ್ಲು ನಡಪುನು ಭಾರಿ ಶೋಕುದ ಸಾನ್ನಿಧ್ಯದ ಬಲತಮರ್ಗಿಲ್ಡ್ ಜಾಗೀಡ್ ಅಧಿಕಾರದ ಮೇರೆ ಪನಂಚೆತ್ತನ ಗುಳಿಗನ ಅಂಚನೆ ಪಂಜುರ್ಲಿನ ಕಲ್ಲುರ್ಟಿನ ಐತೊಟ್ಟಿಗೆ ಈ ಸಾನ್ನಿಧ್ಯಡು ದೈವಗ ವಿಶೇಷವಾಯಿನಂಚೆತ್ತಿನ ತೀರ್ಥದ ಉಗ್ಯಲುಂಡು ನಂಗೆ ಎಡತಮರ್ಗಿಲಿಗೆ ತುಯ್ಯಂದಂಡ ಬೆರನೇರಿನ ಭೂಮಿಂಡು ಈ ಪ್ರದೇಶಡು ಆತ ಸಾತ್ವಿಕವಾಯಿನಂಚೆತ್ತನ ವ್ಯವಸ್ಥೆ ಭಾರಿ ಕಾರ್ಣಿಕದ ನಾಗದೇವರಿನ ಸಾನ್ನಿಧ್ಯ ಉಂಡು ಅಂಚೆತ್ತಿನ ಪೂರ ಪ್ರಾಕೃತಿಕವಾಯಿನಂಚೆತ್ತನ ಮಟ್ಟೆಲ್ಡೆ ಮೇರೆಪ್ಪನಂಚೆತ್ತನ ಜುಮಾದಿ ಬಂಟನ ಪೊಲಬ್ ನಮ್ಮ ತೀಯ ಆತ ಮಾತ್ರ ತಂದಿ ಕ್ಷೇತ್ರದ ಕಾರ್ಣಿಕೊಲ್ಲ ತೆರೆಯೊಂಡ ಜುಮಾದಿ ಬಂಟನ ಅನುಗ್ರಹ ನಂಗೆ ಮಾತೆರೆಗಳಿಪ್ಪಡು ಪರಮಾತ್ಮ ಪಂಜೂರಿನ ಕೃಪಲೆ ಇಪ್ಪಡು ಪಣದ ಹೊಂಡೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದಲ್ಲೇ ಮಾತೆರೆಗಳು ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್